ಹಾಯ್ ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಎಂಚಲ್ಲ ಮಾತೆಲ್ಲ ಸೌಖ್ಯ ಅಲ್ಲಿಲ್ವೇ ಇನಿ ದೂರ ಪಿದಾರ್ದಿನ ಪಂಡ ಉಡುಪಿ ಚೀಟಿ ಬಗ್ಗೆ ಬರು ಉಡುಪಿ ಹಬ್ಬ ಉಡುಪಿ ಉತ್ಸವತ್ತು ಉಡುಪಿ ಹಬ್ಬ ಮಾತ ಶಾಲೆ ಜೋಕ್ಲೆಗ್ಲ ಇಂಚಿನ ಚೀಟಿ ಒಂದು ಕೊರೊಂಬ ಇದ್ದೀರು ಪೋಪಿನ ದಾಲ ಐಡಿಯಾ ಇತ್ತಿಜಿ ಪೋಪಿನ ಪೋರೆಲ್ಲ ಮನಸ್ಸು ಪಂಡ ಐತ ಬಗ್ಗೆ ಗೊತ್ತಲ ಇತ್ತಿಜಿ ಅಂಚಾದ ಒಂದು ಚೀಟಿ ಕೊರ್ದಿತ್ತೇರ್ದಿಲ್ಲ ಅಂಚ ಜೋಕ್ಲೆಗ್ ಕೊಡೆ ಶನಿವಾರ ಕೊರ್ದಿತ್ತೇರು ಜೋಕ್ಲೆ ಅರ್ಬತ್ತರ ಸ್ಟಾರ್ಟ್ ಆಯ್ತು ಮಾತ ಜೋಕ್ಲೆಲ್ಲ ಈ ಥರ ಪೋಯ್ ಬಂತಾಗೆ ಅಂಚಾದ ಮಕ್ಕಳನ್ನ ಸ್ಟಾರ್ಟ್ ಆಗ್ತದೆ ಮೂಲು ಇಲ್ಲ ಕುಲ್ಲು ಸೈಯರ ಇತ್ತು ಅಂಚಾದ ಇತ್ತೆ ಪೋರೆಗಂದು ಪೂರ ಪಿದಾಡೊಂದಿಲ್ಲ ಮೂಲ ಏನ ಬಂದ ತುಲೆ ಅವನು ಎಂಟ್ರಿ ಜೋಕ್ಲೆಗೆ ಗೇಟ್ ಫ್ರೀ ಎಂಟ್ರಿ ಫ್ರೀ ಆಗ್ಲಿಗೆ ಜೋಕ್ಲೆಗೆ ಒಂದು ಫ್ರೀ ಅವಳು ಬೊಕ್ಕ ಜೋಕ್ಲಿ ಏನ ಗೆತ್ತೊಂದಲ್ಲ ಐನ್ ಬಕೆಟ್ ಅಕಲೆ 50% ಡಿಸ್ಕೌಂಟ್ ಯಾನು ಉಲ್ಟ ಬರ್ತನ ಸೀದಾ ಬರ್ತನ ಎಂಕೆ ಗೊತ್ತಾಗ್ತಿ ಅಲ್ಲ ಅಕಲೆ ಉಲ್ಟ ತೋಜು ಅದನ್ನು ಗೊತ್ತುಜಿ 50% ಪೂರ ಅಕಲೆಗೆ ಡಿಸ್ಕೌಂಟ್ ಅಂಚಾದ ಅವಳು ದಾದ ಉಂಟು ಪಂಡ ದಾಲ ಗೊತ್ತು ಜಂಕ್ ಏರ್ಲ ಪಂಪಿನಲ್ಲಗೆ ಎಂದಜಿ ಏನ ಉಂಡು ಅಲ್ಪ ದಾದ ಉಂಡು ಅಂದ ಐಟ್ ಪೂರ ಬರೆಯತ್ತೇರು ಏನ ಶಾಪಿಂಗ್ ಫುಡ್ಡು ಬರ್ಡ್ಸ್ದ ಇತ್ತನೆ ಎತ್ತ ಪೂರ ಉಂಡು ಒಂದು ಪ್ಲೇಸ್ ಅಲ್ಲಿ ಪಂಡ ಮಹಾತ್ಮ ಗಾಂಧಿ ರಂಗಮಂದಿರ ಬೀಡಿನ ಗುಡ್ಡೆ ಉಡುಪಿ ಅಲ್ಪ ಒಂದು 5 ಗಂಟೆ 10 ಗಂಟೆ ಉಂಟ ಸ್ಟಾರ್ಟ್ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು ದ್ಯಾಮಣರಾಗೆ ರಿಕ್ಷೋಡು ಐಟ್ ನೆಟ್ ಪೂರ ಹಾಡ್ದಿರು ತೂತೆ ನಾಡ ಪೋಪು ಮಂಜಾನ ಹೆಣ್ಣು ದಿನ ಇಜ್ಜಿ ಪೂರ ಮಕ್ಕಳು ಚೀಟಿ ಶಾಲೆ ಜೊಕ್ಲೆಗೋಸ್ಕರ ಡಿಸ್ಕೌಂಟ್ ಐಕೋಸ್ಕರ ಒಂದು ಚೀಟಿ ಮಾತಾಡಿಲ್ಲ ಕೊರಂಬ ಇದ್ರಿ ಇಂಚಿನ ಅಂಜಿ ಅಂಚ ಐತೆ ಪೋರೆಗಂತಿಲ್ಲ ಫಸ್ಟ್ 7th ಸ್ಟ್ಯಾಂಡರ್ಡ್ ಮುಟ್ಟ ಮಾತ್ರ ಮುಲ್ ಬರೀತಿರ್ತಿಲ್ಲ ಮಿತ್ತು 1st ಸ್ಟ್ಯಾಂಡರ್ಡ್ 7th ಸ್ಟ್ಯಾಂಡರ್ಡ್ ಬೊಕ್ಕ ಪ್ರೈಮರಿ ಸ್ಕೂಲ್ದಾಗಲೇ ಮಾತ್ರ ಡಿಸ್ಕೌಂಟ್ ಬೊಕ್ಕ ಪೋರೆಗ್ಲ ಫ್ರೀ ಆಗಲಿ ಎಂಟ್ರಿ ಫ್ರೀ ಅಂಚ ಐತೆ ಪೋರೆಗಂತ ಪಿದಾಡೊಂದಿಲ್ಲ ಅವ್ಳು ದಾದಾಪುರ ಉಂಡಂದು ಎಂಕ್ ಚೂರ್ಲ ಗೊತ್ತುಜಿ ಪಂಡ ಏರ್ ಪಂಪಿನಲ್ಲ ಕೇಂದ್ರಿ ಅಂಚದಿತ್ತೆ ಎಂಕ್ ಪೂರ ಪಿದಾಡೊಂದಿಲ್ಲ ತುಲೆ ಮೋಲು ಅಲ್ಲಿ ಕುಡೋರ್ತಿ ಕುದೊಂದುಲು ಪೂರ ಎಂಕ್ ಪಿದಾಡೊಂದಿಲ್ಲ ಪಾತಿರೋನ ಪಾತಿರೋ ಅಂತ ನೆಕ್ಸ್ಟ್ ಪಾತಿರೋ ದ್ಯಾಪಂಡ ಇನಿ ಒಂಜಿ ಬ್ಲಾಗ್ ಮಲ್ಪಗ ಬಂದು ನೆಕ್ಸ್ಟ್ ಒಂಜಿ ಬ್ಲಾಗ್ ಮಲ್ಪಗ ಬಂದು ಅನ್ನಡಿಗೆ ಇದು ಮಾಡ್ತೀವಿ ದ್ಯಾಪಂಡ ಕೋಲದ ವೀಡಿಯೋಸ್ ಪಾಡ ಸುಮಾರು ಉಂಟು ಕೆಲ ಕೋಲದ ದಿನಾಲ ಪಂಡ ಜಾಸ್ತಿ ಪಾತ್ರ ತೂಪು ಜರ ಇದಕ್ಕೋಸ್ಕರ ನಾನು ಇನ್ನಿತ್ತು ಒಂಜಿ ಬ್ಲಾಗ್ ಮಲ್ಪಗ ಬಂದು ಯಾನ ಅಡಿಗೆ ಎಂತೋ ಇಂಚ್ ಪೋಂದಿಲ್ಲ ಇಂಚ ನೆತ್ತನೆ ಬ್ಲಾಗ್ ಮಲ್ಪಗ ಬಂದು ಅನ್ನೋದಿಲ್ಲ ಇತ್ತು ಪಿದಾಗೆ ಅಲ್ಪ ಪೋದಾಗ ಏನ ಪೂರ ನಿಕ್ಲೆ ಪೂರ ಹೆಂಗೆ ತೋಜಾವೆ ಅನ್ಕಲಿಗೆ ಪ್ಲೀಸ್ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚೆನೆ ಏರ್ ವೀಡಿಯೋ ತೂಪ ಲೈಕ್ ಮಾಡ್ಕೊಳ್ಳಿ ಅಂಚೆ ಹೇಳ್ಬೇಕು ವೀಡಿಯೋ ಸುಮಾರು ಜನ ತೂಪಲ್ಲ ಆಡ ಲೈಕ್ ಮಾತ್ರ ಕಮ್ಮಿ ಉಂಟು ಪ್ಲೀಸ್ ಲೈಕ್ ಮಾಡಿ ಮಾಡ್ಕೊಳ್ಳಿ ಒಕ್ಕ ಜಾಸ್ತಿ ಒತ್ತಾಯ ಮಾಡ್ಬಾರ್ದು ಆಕಳಿಗೆ ಇಷ್ಟ ಬರ್ತನ ಲೈಕ್ ಮಾಡ್ತೀವಿ ರೀತಿಯೆಲ್ಲ ಇಚ್ಛೆ ಪ್ಲೀಸ್ ಲೈಕ್ ಮಾಡ್ಕೊಳ್ಳಿ ಬೊಕ ದಾಲೇಜಿ ಬೊಕ ಯಾನಿತ ಪಿದಾಡ ಬೊಕ ಎಂತಿತ್ತು ಮಾತಾಡಲ್ಲ ಬಾಯ್ ಎಂತೂ పోందిಲ್ಲ ఉడిపిదంచి పోందిಲ್ಲ ಅಂಕಲು ಪೂರ ಅವನಪ್ಪ ನಾನೇನೇ ಪಂದಾದ ಕೊಟ್ಟ ಜೋಕ್ಲೆಗಿಂಚ ಟಿಕೆಟ್ ಕೊರೋಡಂಡ ಅಲ್ಪ ಗಮ್ಮತ್ತು ಉಂಡ ಇಜ್ಜ ಏರ್ಲ ಜನ ಬರದಿನಿಗೆ ಟಿಕೆಟ್ ಕೊರ್ಪಿನ ಬಂದು ಅಂಚೆ ಪೂರ ಏನು ಬಂದಿತ್ತೇನೆ ಆಂಡಲ ಪೋದು ತೂಕ ಬಂದ ಆಂಡಲ ಬತ್ತು ಮುಟ್ಟಿಯ ತುಲೆ ಮುಟ್ಟುನಾಗ ಗೊತ್ತಾಂಡು ಮಸ್ತ್ ಜನ ಉಳ್ಳೇರು ಬಂದು ತುಲೆ ಗಾಡಿಯೇ ತೂಂತುದುಂಡು ತೋಜುಂಡದೆ ನಿಗ್ಲಿಗೆ ಮಸ್ತ್ ಕಾರ್ ಅವು ಪೂರ ಮಸ್ತ್ ಇತ್ತುಂಡು ಒಂದು ನೆಟೆಲ್ಲ ಉಂಟು ಇರುವಾಗ ಆಯ್ತಾ ಗ್ರೌಂಡ್ ತಲುಪಲ್ಲ ಫುಲ್ಲು ರಶ್ ಇರ್ತದೆ ಈತೆ ತುಲೆ ಬತ್ತ ಮುಟ್ಟಿಯ ಈತೆ ಪೋದಕ್ಕೆ ದಾದಾಪುರ ಉಂಡಂತ ಈಗ ಗಿಡಿತ್ತ ಮಲ್ದೇರು ಗಿಡಗನ ಭಾರಿ ಶೋಕಾದಿತ್ತು ನಾ ಇಂಚೆನೆ ಬುಲ್ಪು ಲೆಕ್ಕಗೆ ನೊಂದಿತ್ತು ನಾವು ತುಲೆ ಎಂಚ ಬುಲ್ಪು ಅಂತುಲೆ
ತುಯ್ಯರತೆ ಉಡುಪಿ ಹಬ್ಬ ಪಂಪಿನಂಚಿನ ದಾಲ ಆತು ಇಜ್ಜಿ ಜೋಕ್ಲೆಗಂಡ ಮಾತ್ರ ಒಂದು ಖುಷಿ ಗೊಬ್ಬುನ ಪೂರ ಉಂಡು ಐಟೆ ಒಂಜಿ 60 rupees ಉಪ್ಪುಂಡು ಟಿಕೆಟ್ ಪೂರ ಜೋಕ್ಲೆನ ಗೊಬ್ಬುನ ಅಮ್ಮಕ್ಲು 50% ಡಿಸ್ಕೌಂಟ್ ಇಚ್ಚಿನೇತಾರ 30 rupees ಗೊಬ್ಬುನಿಗೆ ಪೂರ ದಿತ್ತೊಂದು ಜೋಕ್ಲೆ ಮಾತ್ರ ಮಾಡ್ಲಕ್ಲೆ ಪೂರ ಇಜ್ಜಿ ಟಿಕೆಟ್ ಮಾತ್ರ ಜೋಕ್ಲೆ ಮಾತ್ರ ಅಂಚಿನ ದಾಲ ವಿಶೇಷ ದಾಲ ಇಜ್ಜಿ ಅದು ಹೋದು ಜೋಕ್ಲೆಗೆ ಒಂದು ಖುಷಿ ಆಂಡ್ ಅಂಚನೆ ಇಂಥ ವೀಡಿಯೋ ನಾನು ಇಟ್ಟಿಗೆ ಏನು ಮಾಡ್ತೇವೆ ನೆಕ್ಸ್ಟ್ ವ್ಲಾಗ್ ತಿಪ್ಪೆ ಮಾತಾಡಲ್ಲ ಬಾಯ್.